ಹಾಯ್ ನಮಸ್ತೆ ಬಂಧುಲ ಯಾನನಿಕಲ್ಲ ಮೋಕೆದ ತುಳುನಾಡ ಪುಣ್ಣು ವಿಲೇಜ್ ಸ್ಟಾರ್ ರೀಜನ್ ಇನಿ ಒಂಜಿ ಎಲ್ಲಿಯ ಮಟ್ಟದ ಒಂದು ವಿಡಿಯೋ ಮತ್ತು ಪಾಡುಗ ಬಂದದ್ದು ದೇ ಪಂಡ ನಿಕ್ಲೆಗ್ ಮಾತ್ರೆಗಳ ಒಂದು ವಿಶೇಷವಾದ ಒಂದು ವಿಡಿಯೋ ವೈರಲ್ ಆವೊಂದುಂಡು ಅವು ನಮ್ಮ ಕುಡ್ಲದನೆ ದಾದ ಪಂಡ ಹೆಚ್ಚಿನಗಳಿಗೆ ಈ ವಿಡಿಯೋ ತೂದುಪ್ಪರು ಯಾನು ಮೂರನೇ ಪಾಡೋಡೊಂದಿತ್ತೆ ನೆತ್ತ ಬಗ್ಗೆ ಪಾತಿರ್ತು ದಾದ ಪಂಡ ಒಂಜಿ ಕಲಾವಿದಗ್ ಒಂಜಿ ಪ್ರೇಕ್ಷಕನ ಒಂಜಿ ರಿಯಾಕ್ಷನ್ ಬೋರ್ಡ್ ದಾಪಂಡ ಯಾನ್ ಐತ ಬಗ್ಗೆ ಪಾತ್ರ ಮಲ್ಲ ಜನ ಆಂಡ ಎನ್ನ ಮನಸ್ಸು ಬೇನೆ ಆಗ್ತದೆ ಐತ ಬಗ್ಗೆ ವಿಡಿಯೋ ತೂದು ದಾದ ಪಂಡ ಯಾನೊಂಜಿತ್ತೆ ಒಂಜಿ ಮೂಜಿ ತಿಂಗಳದ ಬಾಲದಲ್ಲಕ ಇತ್ತೆ ಲಕ್ಕಡು ಉದು ದಿನ ಹತ್ರ ಒಂಜಿ ಕಲಾರ ಭೂಮಿಡ್ ರಂಗಭೂಮಿಡ್ ಓಕೆ ದಾದ ಪಂಡ ಒಂಜಿ ಕಲಾವಿದರು ಒಂಜಿ ಪ್ರೇಕ್ಷಕನ ರಿಯಾಕ್ಷನ್ ಬೋರ್ಡ್ ಜಿಂಡ ಮಿನಿ ಆಯ್ ಮಿತ್ತು ಬರ ಸಾಧ್ಯ ದಾದ ಪಂಡ ಇತ್ತೆ ಒಂಜಿ ಕಂಬಳದ ಬಗ್ಗೆ ಬೊಕ್ಕ ಕೋರಿಕಟ್ಟದ ಬಗ್ಗೆ ಮಸ್ತ್ ಕೀಲ್ ಮಲ್ಪುದು ಪಾತಿರ್ತೇರು ಮಸ್ತ್ ಮನಸ್ಸು ಬೇನೆ ಆತಂಡು ನಮ್ಮ ತುಳುನಾಡದೇ ಪುಟ್ಟುದು ತುಳುನಾಡದ ಒಂದು ಸಂಸ್ಕೃತಿನ ಕೀಲು ಮಲ್ಪುದು ಪಾತೆರೋಡಂಡ ಆರು ಓಲುಲ್ಲೇರು ಗೊತ್ತಾಗ ಉಪ್ಪುನು ಕುಡ್ಲಾಡು ನಮ್ಮ ತುಳುನಾಡುದ ಒಂದು ಸಂಪ್ರದಾಯದ ಬಗ್ಗೆ ಗೊತ್ತುಂಡು ಈ ಕೋರಿ ಕಟ್ಟ ಕಂಬಳನ್ನು ಆತೊಂಜಿ ಕೀಲ್ ಮಟ್ಟಡು ತೂತಿನ ಬಂದ ತೂದು ಒಂಜಿ ಪಾತೆರ್ದಿನ ಬಂದ ಒಂಜಿ ರಂಗ ಒಂಜಿ ಮುಂದೆಟ್ಟೆ ಆ ನಮೂನೆ ಇಯರ್ಸದು ಪಾತೆರ ಬೆಲ್ಲಿತ್ತಿನಾರು ತಪ್ಪು ಮಲ್ತಿದ್ದಾರೆ ದಾದ ಪಂಡ ಈ ಯಕ್ಷಗಾನಾಡು ನಾಗಮಂಡಲಾಡು ನಮ್ಮ ತುಳುನಾಡುದ ಒಂಜಿ ಕಂಬಳಾಡು ಕೋಲನೆ ಮಾಡು ಅತ್ತು ಕೋರಿ ಕಟ್ಟಾಡು ಇದು ನಮ್ಮ ಪೂರ್ವಿಕೆರೆ ದುಂಬುರ್ದಿಂಚಿ ಬೈದಿನ ಒಂಜಿ ಸಾಂಪ್ರದಾಯಿಕವಾದ ಬೈದಿನ ಒಂಜಿ ನಮ್ಮ ಸಂಸ್ಕೃತಿ ಉನ್ನೆ ನಮ್ಮ ಮದಕರದಲ್ಲಿ ಆಂಡ ಆ ಜನ ಅಂಚ ಪಾತೆ ಕಂಡ್ರೆ ಬಲ್ಲಿತೀನಿ ತಪ್ಪು ಮಲ್ತಿನವು ಏಪ ಒಂಜಿ ರಂಗ ಕಲಾವಿದೆ ಅದು ರಂಗ ಭೂಮಿಗೆ ಯಾರು ಒಂಜಿ ಉಪ್ಪುನಗ ನಟನೆ ಮಲ್ಪುನಗನೆ ಯಾರು ಒಂಜಿ ಇಂಚ ಒಂಜಿ ಕೀಲು ಮಲ್ತುದು ಪಾತ್ರ ಬಲ್ಲಿತ್ತು ಕಮಲ ಬಂಡ ದಾದನ್ ತಿಂಗದೇರ ಕಮಲ ಬಂಡ ಆತ ಮಲ್ಲ ಎಲ್ಲಿಯ ಮಟ್ಟದ ಒಂಜಿ ನಮ್ಮ ಒಂಜಿ ತುಳುನಾಡದ ಒಂಜಿ ಸಾಂಸ್ಕೃತಿಕ ಒಂದು ಕ್ರೀಡೆ ಅವು ಪೂರ್ವಿಕೆರು ಮಲ್ತದಿ ಇತ್ತೆ ಪುರ ಇಂಟರ್ನೆಟ್ ಯುಗಡು ಪುರ ನಮಕ್ ಬೊಚಾಂದಿನ ಪುರ ಬರ್ಪುನ ಅಂಡ ದುಂಬುದ ಕಾಲೋಡು ಪುರ ಅವು ದುಂಬುದ ಪುರ ಮಲ್ತದಿನ ಒಂಜಿ ವೀಕ್ಷಣೆಗೆ ಅಂಡ ಒಂಜಿ ಕ್ರೀಡೆಗೋಸ್ಕರ ಒಂಜಿ ಸಾಂಸ್ಕೃತಿಕ ಕ್ರೀಡೆವು ಐಟಲ ಕೆಲವು ಕತೆ ಪುರ ಉಂಡು ಅವು ತೆರಿಯಂದ ಮೇರು ಅವೇನು ಇಯಲ್ಸದು ಪಾತ್ರ ಬಲ್ಲಿತ್ತು ತಪ್ಪು ಮಲ್ತೇರು ಮೇರು ಒಂಜಿ ರಂಗಭೂಮಿಡು ಇತ್ತದು ಮೇರು ಒಂಜಿ ರಟ್ಟು ಇನ್ನೇನು ಕೀಲ್ ಮಲ್ತದು ಪಾತಿರ್ದಾರ ಅವೇ ಒಂದೆಟ್ಟು ಉಂಟುದು ಕ್ಷಮೆ ಯಾಚನೆ ಮಲ್ಪೊಡು ಎನ್ನ ಒಂಜಿ ಅಭಿಪ್ರಾಯ ನೆತ್ತು ಪುರ ಮಸ್ತ್ ಮಸ್ತ್ ತೆರಿದಿನಕ್ಲು ಉಳ್ಳೇರು ನೆತ್ತ ಬಗ್ಗೆ ಪಾತಿರು ಇಂಚೆನೆ ಬುಡ್ರದಲ್ಲಿ ಎಲ್ಲ ನೇನು ಇಂಚನೆ ಪಾತಿರುವೇರು ಎಲ್ಲ ಕೂಡ ಒಂಜೇನು ಪಾತಿರುವೇರು ನಮ್ಮ ಗುರುತು ಕೊರದಲ್ಲಿ ತುಳುನಾಡದ ತುಳುವೇರು ಓಕೆ ಇದು ಎನ್ನ ಅಭಿಪ್ರಾಯ ಎಂಕ್ ಮನಸ್ಸಿಗೆ ಬೇನೆ ಆಗ್ತದೆ ಕಂಬಳಾಡು ಕೋರಿ ಕಟ್ಟಾಡು ಕೋಲನೆ ಮಾಡು ನಾಗಮಂಡಲಾಡು ಯಕ್ಷಗಾನಾಡು ಒಂದು ನಮ್ಮ ತುಳುನಾಡದ ಸಂಸ್ಕೃತಿ ಇದು ಏಪಲ ನಮ್ಮ ಕಿರ್ತು ಮಲ್ಪರದಲ್ಲಿ ಓಲು ವಾ ಊರು ವಾ ಪ್ರಪಂಚಡು ವಾ ಒಂಜಿ ವಾ ಒಂಜಿ ದೇಶೋಡಿತ್ತಲ್ಲ ನಮ್ಮ ತುಳುನಾಡದ ಕಲ್ಚರ್ದ ಬಗ್ಗೆ ನಮ್ಮ ತುಳುನಾಡನ್ನು ಕಿರ್ತು ಮಲ್ಪುದು ಏರ್ಲ ಪಾತೆರೆಡಿ ನಮಕ್ ಹಕ್ಕಿಜ್ಜಿ ಬಗ್ಗೆ ಪಾತೆರ್ನ ಓಕೆ ಆ ಕ್ಷಮೆ ಯಾಚನೆ ಕ್ಷಮಕ್ಕೆ ನೆಟ್ಟ ಏರ್ಲ ಬುಡಟ್ಟಿ ತುಳುನಾಡದ ಪಂಡ ಆರು ಪುಟುದು ಬಲದಿನಿ ತುಳುನಾಡುಡೆ ಅಂಡ ಒಂಜಿ ಜಸ್ಟ್ ಸಿಲ್ಲೆ ಪಾಡ್ನೆ ಕಾರಿಂಚ ಪಾತೆರ್ನಿತ್ತು ದೇಪಂಡ ಒಂಜಿ ಕಲಾ ಒಂಜಿ ಕಲಾವಿದಗ್ ಎದುರ್ದ ನೈಟ್ ಪ್ರೇಕ್ಷಕರು ನಮಕ್ ಸಿಲ್ಲಾಡು ಕ್ಲಾಪ್ ಆಡು ಸ್ಮೈಲಿ ಒಕ್ಕ ನಮ್ಮನ್ನು ಒಗಲುದು ಪಾತೆರ್ನ ಮಾತ್ರ ಎಲ್ಲ ಒಂಜಿ ಕಲಾವಿದೆ ಬಿಟ್ಟು ಬರ ಸಾಧ್ಯ ಗೊತ್ತಂದ್ರೆ ಅವರೇ ಗೊತ್ತಿಜ್ಜಿದೋಜು ಅಂಡ ಎನ್ನ ಅಭಿಪ್ರಾಯ ಅಂಚ ಯಾನ್ ಈತ ಒಂಜಿ ಉದ್ಯಟ್ಟು ಯಾನು ಎಲ್ಲೆಲ್ಲಿಯ ಕಾಮಿಡಿ ಪೂರ ಮಲ್ತೊಂದುಲ್ಲೆ ಎಂಕು ಏರನ್ನ ಒಂಜಿ ಎಡ್ಡ ಕಮೆಂಟ್ ಮಲ್ತನ ಮಾತ್ರ ಎಂಕು ಪುರ ಒಂಜಿ ಕಾಮಿಡಿ ಒಂಜಿ ನಾನಲ್ಲ ಮಲ್ಪೊಲಿ ಟೈಮ್ ಇಜ್ಜಿಡಲ್ಲ ನಾನು ಮಲ್ತೊಂದುಲ್ಲೆ ಯಾಕಂದ್ರೆ ಎಂಕ್ ಆಡಿಯನ್ಸ್ ನಕುಲು ಎನ್ನ ಒಂಜಿ ಪ್ರೇಕ್ಷಕರು ನಕುಲು ಎನ್ನನ್ನು ಮೋಕೆ ಇಟ್ಕೊಂಡುಲ್ಲೇರು ಎನ್ನ ಕಲಾ ನಟನೆಯನ್ನು ಮೋಕೆ ಮಲ್ತುದು ಮಲ್ತೊಂದುಲ್ಲ ಅಂಚಿನ ಪ್ರೋತ್ಸಾಹ ತಿಕ್ಕಿನ ಮಾತ್ರ ಎಲ್ಲ ನಮಕ್ಲ ಹೆಚ್ಚಿನ ಆಂಡಾರು ವಿಷ್ಣುನ ವೇಷ ಬಾರ್ದಂಚ ಪಾತ್ರದಲ್ಲಿ ತಪ್ಪು ಮಲ್ತಿರು ಕ್ಷಮಕ್ಕೆ ನೋಡ್ಯಾರು ಎನ್ನ ಅಭಿಪ್ರಾಯ ಓಕೆ ಲವ್ ಯು ಗೈಸ್ ಇಟ್ಲೆ ಎಂಚದ ಈ ವಿಡಿಯೋ ಇಷ್ಟ ಆಪುಂಡೆರ್ ಗೊತ್ತಿಜ್ಜಿ ಕಮೆಂಟ್ಸ್ ಬಾಕ್ಸ್
ಕಮೆಂಟ್ ಮಾಡ್ಕೊಳ್ಳಿ. ಅದೇ ಗಾಯ್ಸ್, ಟಾಟಾ ಬೈ ಬೈ.